ಪಟ್ಟಾಭಿಷೇಕದ 8 ಮಂಪದ ಕೋಡ್ ಬಂದ್ರೆ ನಿಖಿಲಗಳು ವಿನಂತಿ ಮಂತಂದಲ್ಲ. ಮಕ್ಕಳು ಪಾರ್ಕಿಂಗ್ ವ್ಯವಸ್ಥೆ ಕೂಡ ಅಂಜನೆ ಮೊದಲ ಬೇರೆ ವಯಸ್ಸಲ್ಲಿ
सर्वाभ्यो मा पूर्णानुग्रह सिद्ध्यर्थे प्रार्थना प्रदक्षिणा नमस्काराख्यं कर्मकरिष्ये गुप्तदीपं क्रमाद्गुणश्च प्रणवदेभ्यो मा सर्वेभ्यो देवेभ्यो नमः अनुज्ञां जीतरि नमः माते मनपूर्वक ದೇವರ ಪ್ರಾರ್ಥನೆ ಮಾತಾ ಲಬ್ಧಯ ಮಟ್ಟಂ ಲಭತೆ ಮನುಷ್ಯ ದೇವರಿ ಸಮಯ ಸಂದರ್ಭ ನಮ್ಮ ಗೈಡ್ ಮಾತಾ ದೈವ ದೇವರು ಇಂಚಿನ ಜಟ್ಟೆ ಪುಣ್ಯ ಪ್ರದಂಶ ಕೆಲಸನೆ ನಮ್ಮ ಗೈಡ್ ದೇವರು ಮಲ್ಪವರ ಮಂತ್ರ ಮಾತಾ ದೈವ ಸಂಕಲ್ಪ ಗಂಚಾದಿಮಗ ನಮ್ಮ ಹೆಣ್ಣಿನ ಕೆಲಸ ಪುರುಡೆ ಮಾತಾ ಒಂದಾಂಡ ಸುರೂಟ ಮಾತಾ ಲೋಕಣ್ಣ ಮಾ ಸುರೂತ ಪೂಜನೆ ಅರ್ಪಣ ಅನ್ಪಣಿ ಏರಿಯ ಮನಗ ಮಹಾಗಣನ ದೈವ ನಮಗ ನಂಗೆ ಯಾವುದೇ ಥರದ ವಿಜ್ಞಾನ ಮಾತಾ ಬರ್ಪಣ ಇದ್ದನಲ್ಲ ಐನ ಮಾತ ನಂಗೆ ಪರಿಹಾರ ಮಂತು ಕೊರೋಣ ಸುರೂಟ ಮಾತಾ ಮಹಾ ಗಣೇಶೋದಯ ನಂಗೆ ಪ್ರಧಾನ ಗಂಚಾದಿಮ ನಾವು ಬೋಡಿದಾಗ ಕೊರಲುದೊಂದು ಸಾನ ನಮ್ಮ ದೈವನ ಮಾತಾ ಪ್ರತಿಷ್ಠಾಪನ ತುಂಬ ಸುರೂಟ ಮಾತಾ ನಂಗೆ ದೇವತಾ ಅನುಗ್ರಹಗಳು ನಾವು ಬೋಡಿದ್ಲಾಗ ಪ್ರತಿಷ್ಠಿತ ಲಗ್ನ ಸುಮುಹೂರ್ತ ಮಾತ ಮಂತು ಲಗ್ನಕ್ಕೆ ಬರ್ಪಣ ವಿಜ್ಞಾನ ಮಾತ ಕೋಟಿ ಸೂರ್ಯ ಸಮಪ್ರಭಾ ನಿರ್ವಿಘ್ನಂ ತ್ವಮೇ ದೇವ ಶುಭ ಪಾದಾರವಿಂದಕ್ಕೆ ಗೋವಿಂದಾಣಿ ಗೋವಿಂದ ತಾನಿ ಕಾನಿ ಚ ಪಾಪಾನಿ ಜನ್ಮಾಂತರ ತಾನಿ ಚ ತಾನಿ ತಾನಿ ಪುನಶ್ಚಂತಿ पद्मासनं पद्महस्तं पद्मगर्भ सम्मजितं सप्ताशं सावनतं भुजं काश्यपं रेभ्यो न ओं जपा कुसुमसङ्काशं काश्यपे महादिनं कान्तारिं सर्वाभगं प्रणतोऽस्मि देवक हरिनाथो श्री महाविष्णुवे महाविष्णुवे महादेवेभ्यो न ओं लक्ष्मीरस्य परिग्रह कमलपू ओं हे महाविष्णुवे ಸರ್ವಭಾದ ಪ್ರಸವನಂ ತ್ರಿಲೋಕದ ದೈವಸ್ಥಾನವರು ಇಲ್ಲವಡನು ಪುಸ್ತಕದ ಬಿಲ್ಲು ಕಟ್ಟದು ಇಲ್ಲೋ ಕೆಲವನ್ನ ದುಂಬಲ ಅಂಚಿನ ದೈವದ ಮಾತ ಪಡೆದ ಸ್ಥಾನ ಹೊರ ಕಟ್ಟದು ಈಗ ಮಾತ ಪ್ರತಿಷ್ಠಾಪನೆ ಮಾಡ್ಬಿಡ್ದು ಮುಸುರುಡು ಮಾತ ಬೋಡಿದಾಗ ತುಳಸಿ ಕಟ್ಟೆ ಮಾಡ್ಬಿಡ್ದ ಮಗ ನಮ್ಮ ಪುಸ್ತಕದೊಂಜಿ ಕೊರ್ಲದೊಂಜಿ ದೇವಸ್ಥಾನ ಅವರು ಇಲ್ಲವಡ ನಿರ್ಮಾಣ ಮಾಡ್ಕೊಂಡು ದಾನ ಬೋಡೋನಾಗ ನಮಗೆ ನಿತ್ಯಲ ನಮ್ಮ ಗ್ರಾಮಡಿನ ದೇವರನ್ನ ದೈವದ ಅನುಗ್ರಹಕ್ಕೆ ನಿತ್ಯಲ ಬೋಡುವಂತ ನಮ್ಮ ಕಾಣಲಕ್ಕದು ನಂಗೆ ದಾನ ಪೂರ್ಣ ನಿತ್ಯಲ ನಂಗೆ ದೇವಸ್ಥಾನ ಪೋಲ ಬುಸದಾಪಜಿ ದೈವಸ್ಥಾನ ಬುಸ ವರ್ಷ ನಂಗೆ ದನ ಜಾತ್ರೆ ಉಂಡಲ್ಲ ನಂಗೆ ದಾನ ಪೂರ್ಣ ಆನೆಲ್ಲಂಗೆ ಪೋರ ಬರೋರು ಅನಾನುಕೂಲ ಆಗ್ಬಿಡ್ತಾ ನಗ ಅಂಕ ದಾನ ಅಂತೀರಿ ನಮ್ಮ ಸುಲಾಭದ ಸಾಧಿಯಿಂದ ನಗ ಬೋಡಿದ ಕೊರ್ಲದೊಂಜಿ ತುಳಸಿ ಕಟ್ಟೆ ಪುರ ಮಲ್ತದೆ ಅದಕ್ಕೆ ಮಾತ ಬೋಡಿದ ನಿರ್ಮಾಣ ಅಂದ್ರೆ ಈಗ ಕುರ್ಲದ ಮಾತ ಪುರ್ಲದ ದೈ ಮಾತ ನಡೆದು ಯಥಾಶಕ್ತಿ ಮಾತ ಪೂಜೆ ಪುರ ಮಲ್ತ ಅಂದಾಂಡ ನಮ್ಮ ಗ್ರಾಮಡಿನ ದೇವಸ್ಥಾನ ಮಾತ ಹೋಗಿ ಮತ್ತು ನೀರ್ನಂಗೆ ಫಲದಿ ಕೂಡ ಆತೆಯ ಫಲ ನಮ್ಮ ಕಾಣಲಕ್ಕೆ ಮಾತ ಬೋಡಿದ ತುಳಸಿ ಕಟ್ಟೆ ಮಾತ ಪೂಜೆ ಮಾಡ್ತದೆ ಅದಕ್ಕೆ ಕೊಂಚ ನೀರು ಮೈತಿನ ತಿಕ್ಕೊಡಿ ಅಂತ ನಗ ಆತು ಸುಲಾಭದ ಸಾಧನೆ ಅದಕ್ಕೆ ನಂಗೆ ನಿತ್ಯ ಎಲ್ಲ ಬೋಡಿದ ನಮ್ಮ ಈ ಸ್ಥಳ ಮಾತ ಬೋಡಿದಾಗ ಆ ಕೊರತಿ ದೇವಿ ಈ ಕೊರತಿನ ಅಂತ ಬೋಡಿದಾಗ ಗುಳಿಗನ ಮಾತ ಪ್ರತಿಷ್ಠಾಪನೆ ಅದು ಮೋಸ ನನಗೆ ನಿತ್ಯ ಎಲ್ಲ ಈ ಸ್ಥಳ ಮಾತ ಬೋಡಿದಾಗ ಗ್ರಾಮದ ದೈವದೇವರ ಮಾತ ಅನುಗ್ರಹ
ಅನುಗ್ರಹ ಮಾತಾಡೋಡು ಯಥಾಶಕ್ತಿ ಲಕ್ಷ್ಮೀದೇವಿಯ ನಂಗೆ ಸಾನ್ನಿಧ್ಯ ಯಾಪಲ ಓಡ ಒಂದು ನಮ್ಮ ಈ ಪೊರ್ಲು ಒಂದು ಸಾನ ಆವಡು ಇಂಚನೆ ಇಲ್ಲ ಅವಡ ಮನುಷ್ಯ ಕಟ್ ಮದಾನೆ ಪುಣ್ಯ ಕಟ್ಟಿನ ದುಡ್ಡು ಮಾತು ಹೊರದ ಮತ್ತೆ ಖಾಲಿ ಆಗುತ್ತೆ ಆಡ ಬೇಗ ಹೊರದ ಮತ್ತೆ ಟರ್ನ್ ಓವರ್ ಬರೋ ಮಂತ್ ನಮ್ಮ ಪಾಡ್ದು ಪೊರ್ಲುದ ಮತ್ತೆ ಬೇಲೆ ಬಂದಾಗ ಅಡ್ಬೇಕು ನಂಗೆ ನಿತ್ಯ ಮಾತು ನಂಗೆ ಕೊಡ್ತಾರೆ ಲಕ್ಷ್ಮೀ ಸಂಪತ್ತಿ ಮಾತು ನಂಗೆ ಕೊಡ್ಕೊಂಡ ಲಕ್ಷ್ಮೀ ಸಂಪತ್ತು ಮಾತು ತೆಕ್ಕೊಂಡು ಹೋಲಿ ನನಗೆ ತುಳಸಿ ಕಟ್ಟಿದಲ್ಲಿ ಬಂದ ಮನುಷ್ಯಗೆ ಅಷ್ಟ ಐಶ್ವರ್ಯ ಎಲ್ಲ ಓಡ ಬಂದ ಖಾಲಿ ದುಡ್ಡು ಒಂದು ಇತ್ತು ನಾವು ದುಡ್ಡು ದೊಟ್ಟಿಗೆ ಮನುಷ್ಯಗೆ ಸುಖ ಬೋದು ಸಂಪತ್ತು ನೆಮ್ಮದಿ ಆಯುಷ್ಯ ಆರೋಗ್ಯ ಮಾತಾಡೋದ್ರಿಂದ ನಮ್ಮ ನಿತ್ಯ ಎಲ್ಲ ಮಾತಾಡೋದಾಗ ತುಳಸಿ ಕಟ್ಟದಲ್ಲಿ ಮಾತಾಡೋದು ಯಥಾಶಕ್ತಿಯಿಂದ ಪೂಜೆ ಬರುವಂಥದ್ದು ಅಕಲ ಮಾತು ಅನುಗ್ರಹ ಮಾಡ್ಬೋದು ತುಳಸಿ ಗತೋನಿ ಅಂದಾಂಡ ಅಷ್ಟ ಐಶ್ವರ್ಯ ಇಲ್ಲ ಆ ನಂತರ ಲಕ್ಷ್ಮೀದೇವಿ ಮಾತು ನಂಗೆ ಅನುಗ್ರಹ ಅಂತ ಹೇಳಿದಾಗ ಗೋಡದವನಿ ಪೊರ್ಲದ ಸ್ಥಾನದ ಮಾತಾಡೋದಾಗ ದೈವ ಮತ್ತು ಪ್ರತಿಷ್ಠಾಪನೆ ತುಂಬ ಯಥಾಶಿ ಲಕ್ಷ್ಮೀದೇವಿನ ಪರಿಪೂರ್ಣಗೋಸ್ಕರ ಯಥಾಶಕ್ತಿ ತುಳಸಿ ಕಟ್ಟದ ಮಾತು ಯಥಾಶಕ್ತಿ ನಮ್ಮ ಪೂಜೆ ನಮಸ್ಕಾರ ಬಂದು ನಮ್ಮ ಮಕ್ಕಳು ಅರ್ಪಣೆ ಅಂತ ಕೊನಂತಿನ ಎಲ್ಲಿಯ ಮಟ್ಟದ ಪೂಜೆ ಲಕ್ಷ್ಮೀದೇವಿ ಬಹಳ ಸಂತೋಷ ಮತ್ತು ಸ್ವೀಕಾರ ಮತ್ತೊಂದು ದೇವಿನ ಮಾತ ಪರಿಪೂರ್ಣ ಅನ್ನೋದಾರ ನಾವು ಬಡಿದಾಗ ಸಾನದ ಮಾತು ಮತ್ತು ದೈವ ಮತ್ತು ಪ್ರತಿಷ್ಠಾಪನೆ ಮಾಡಿದಾಗ ಮಾತ ದೈವದೇವರ ಮಾತ ಈ ಸ್ಥಳ ಮಾತ ನೆಲೆ ಊರೊಂದು ಲಗ್ನನು ಸಂಮುಹೂರ್ತ ಮಂತು ಕೊಡ್ದು ನಮ್ಮ ವಾರೀತಿನ ಮಾತ ಈ ಸ್ಥಳ ಮಾತ ಕೆಲಸ ಮಾತ ಆವಡದು ನಮ್ಮ ಮನಸ್ಸು ಎಣ್ಣದಿನ ಆ ಎಣ್ಣೆ ಕೆಲಸನ ಎಣ್ಣೆ ಹಿಡಿದ ಪೊರ್ಲುಡೆ ಬೆಳಗಾಂಚ ಪುಣ್ಯಗಿರ್ತಿ ಆ ಲಕ್ಷ್ಮೀ ದೇವಿಲ ತುಳಸಿ ದೇವಿಲ ಈ ಗ್ರಾಮ ಸಂಬಂಧಪಟ್ಟ ಮಾತ ದೈವ ದೇವರ ನನಗೆ ಪರಿಪೂರ್ಣ ಮನಸ್ಸು ಅನುಗ್ರಹ ಅಂತ ಕೊಡುದು ಆ ಲಕ್ಷ್ಮೀ ದೇವಿಡ ಮನಃಪೂರ್ವಕ ನಾವು ಮಾತಲ್ಲ ಒಂದೇ ಮನಸ್ಸಲ್ಲಿ ಪ್ರಾರ್ಥನೆ ಮಾಡ್ತೀವಿ ಎನ್ಮೂಲೆ ಸರ್ವತೀರ್ಥಾನಿ ಎನ್ಮಧ್ಯೆ ಸರ್ವದೇವತಾ ಯದಾಗ್ರೆ ಸರ್ವದೇವಷ್ಟ ತುಳಸಿ ದೇವಿ ನಮೋಸ್ತು ಬರ್ತದೆ ಮಹಾಲಕ್ಷ್ಮಿ ನಮಸ್ಕಾರ ಮಾತಾಡ್ತಾರೆ ಅದೇ
ಪ್ರತಿಷ್ಠೆ ಮಲ್ಪುಣ ಸುಮೂರ್ತಗಲಿಗೆ ದಯವಂಡ 11 ಗಂಟೆ 27 ನಿಮಿಷ ಮಂಡ ಅವರಿವರೆನ ವಾಚಿತುಂಡ 5 ಒಂಜಿ 11 ಇರುವ ಬಕ್ಕೊಂಜಿ 11 17 ಮಂಚನೆ ಉಪ್ಪುಂಡು ಅಪನಗ ಟೈಮು ಸತ್ಯವಾದ ಕಾಲಚಕ್ರ ಏರ್ನಾಗ ಇಟ್ಟು ಉಪ್ಪುನಿ ಮಂಡ ಭಗವಂತನಾಗ ಇಟ್ಟು ಆ ಗಲಿಗೆನ 11 ಗಂಟೆ 27 ನಿಮಿಷ ಬಂಡ ವಿಷ ಗಲಿಗೆಲ್ಲ ಮಲ್ಪರೆ ಯಾವು ಅಮೃತ ಗಲಿಗೆಲ್ಲ ಮಲ್ಪರೆ ಯಾವು ಬೇರೆ ಬಂಡ ಆ ಭಗವಂತಗೆ ಮಾತ್ರ ಸಾಧ್ಯ ದಯ ಬಂಡ ಒರಿಯೊರಿಯನ ವಾಚಿ ಒಂಜಿ ಟೈಪು ಎಂಗುಲ್ ದಾರಿಗೆ ಬೋನಾಗ ವಿಚಾರ ಮಾಡ್ಕೊಂಡು ಬಟ್ರಿ ಟೈಮ್ ಅಂಡಂದು ಬೊಗ್ಗೊರೆ ಮುರಾನಿ ಚೊರೆ ಮಲ್ತಿ ನಿನ್ನ ಟೈಮ್ ಕೊಂಡು ನಾನು ಹಾಜರಿಟ್ಟು ಉಂತುದು 10 ಗಂಟೆ ಬಂದು ಬಾಯಿ ಮುಚ್ಚಂದುಗುಲೆ ಬಗ ಬತ್ತೆ ಇರ್ತಿ ದಯ ಬಂಡ ಟೈಮನ್ನು ಏರ್ಲ ನಿರ್ಧಾರ ಮಲ್ಪರೆ ಜಪನಾಗ ಒಂಜಿ ಟೈಮ್ ಕೊಡ್ತೇರು ಆ ಟೈಮ್ ಉಳಿದಾದ ಬಂಡ 24 ಗಂಟೆ ಉಂಡು ಕಾಂಡೆ ಸೂರ್ಯೋದಯ 6 ಗಂಟೆ 43 ನಿಮಿಷ ಬಂಡ ಮನದಾನಿ ಕಾಂಡೆ 6 ಗಂಟೆ 43 ನಿಮಿಷಗೆ ಆ 24 ಗಂಟೆ ಹಾಕೊಂಡು 24 ಗಂಟೆನ ಮೇಷ ವೃಷಭ ಮಿಥುನ ಕರ್ಕಾಟಕ ಸಿಂಹ ಕನ್ಯಾ ತುಲಾ ವೃಶ್ಚಿಕ ಧನು ಮಕರ ಕುಂಭ ಮೀನ ಬಂದು 16 ರಾಶಿಗೆ ಅವೇನು 24 ಗಂಟೆ ಪಾಲು ಮಲ್ಪನಾಗ ಒಂಜೊಂಜಿ ಲಗ್ನ ರಡ್ಡು ಗಂಟೆ ಬಾಲುಂಡು 2 ಗಂಟೆ ಮೀನ ಲಗ್ನ 2 ಗಂಟೆ ಮೇಷ ಲಗ್ನ 2 ಗಂಟೆ ವೃಷಭ ಲಗ್ನ ಅಂದು ಅಂಚ ನವಲು ಈತ 11:27 ಬಂಡ 10:27 17 ಮುಟ್ಟ ಒಂದುವೇ ಲಗ್ನ ಉಂಡು ಆ ಲಗ್ನಡ್ ಆ ಸಪ್ತ ಮಾಡ ವರ್ಮನೆ ಇಲ್ಲಡ ಏಳ್ನಿ ಇಲ್ಲಡ 11 ಇಲ್ಲಡ ಗುರು ತೂವೊಂದುಲ್ಲೆ ಬಂಡ ಗುರು ಬಂಡ ಏರ್ ಬಂಡ ರವಿ ಚಂದ್ರೆ ಕುಜೆ ಬುಧೆ ಗುರು ಶುಕ್ರೆ ಶನಿ ರಾಹು ಕೇತು ಬಂದು ನವಗ್ರಹ ದೇವತೆಲು ಮುಹೂರ್ತದ ದೇವತೆಲು ಐಟ್ ಪರಮ ಪವಿತ್ರವಾದಿತ್ತನ ಗುರು ಒಂಜ್ ವೇಳೆ ಆ ಲಗ್ನ ತೂಪೆ ಅಂದಂಡ ಐಟ್ ಮತ್ತೆ ಬ್ರಹ್ಮಗಲಸ ಯಾಕೆ ದಾದಬೋರ್ತುಂಡಲ ಮುಹೂರ್ತದ ಮಲ್ಪಲೆ ಬಂದೇ ವಿಚಾರ ಉಪನಿ ಅಪನಾಗ ನಮ್ಮ ಟೈಮು ಅವೇನು ನಿರ್ಧಾರ ಮಲ್ಪಣ ಏರ್ಬಂಡ ಆ ಭಗವಂತೆಗೆ ಹುಡುಕ ದೈವನ ವಲಯ ಪೊಗ್ಗಾದ ಹುಡುಕ ಅಂದು ಅಂಡ ಐತ ಟೈಮ್ ನಿರ್ಧಾರ ಮಾಡ್ತದೆ ಕರೆಕ್ಟ್ ಆದ ಸುಮೂರ್ತ ಅಮೃತ ಕಲಿಗಾಡು ಜಿಂಜಾವನ ಏರ್ಬಂಡ ಆ ಬ್ರಹ್ಮದೇವರಿಗೆ ದಯವಂಡ ಬ್ರಹ್ಮದೇವರೇನು ಪಿತಾಮ ಎಂದು ಅನ್ಪಿನಿ ಅಜ್ಜರಂದೇ ಅನ್ಪಿನಿ ಪ್ರಾಯದಾರು ಅಪನಾಗ ಈ ಮುಹೂರ್ತನ ಪೂರ ಕೊರುಪುಣಾರಾರು ಒಂಜಿ ಬ್ರಹ್ಮಕಲಸ ಆಡು ದೈವ ಪ್ರತಿಷ್ಠೆ ಆಡು ನಾಗ ಪ್ರತಿಷ್ಠೆ ಆಡು ಮತ್ಮೇಗ ಆಡು ಬಯಕೆ ಆಡು ಒಂಜಿ ಕಿಬಿ ಕುತ್ತುಂಡ ಒಂಜಿ ಪೊಸತ್ತಾದ ಒಂಜಿ ಕಂಡದ ಪುಂಡ ಎರುಬುಟ್ರೆಲ್ಲ ದುಮ್ಮುಗೇಣ ಒಂದಿತ್ತು ಇತ್ತ ಬುಡೋಲಿಯ ಬಂದೊಂದು ದಯವಂಡ ಎಡ್ಡೆ ಬುಲೆ ಬರೋಡು ಐಕ್ ವಿಚಾರವಾದ ಇತ್ತ ಕೇಳುಣ ಕ್ರಮನೆಜ್ಜಿ ಅಂಚನ್ನವಲು ಆ ಜ್ಯೋತಿಷ ಶಾಸ್ತ್ರ ಗಣಿತ ಶಾಸ್ತ್ರ ಏರು ಭಟ್ರ ಆಡು ಜ್ಯೋತಿಷರ ಆಡು ಕೊರಿ ಎರಡಲ್ಲ ಐತ ಮೂಲಾಧಾರ ಏರ್ಬಂಡ ಆ ಬ್ರಹ್ಮದೇವರಿಗೆ ಆ ಬ್ರಹ್ಮದೇವರ ಬರೆತರಿಟ್ಟು ಒಂಚೂರು ದೋಷ ಅಂದ್ರೆ ಮಹಾವಿಷ್ಣು ದೇವರಿಗೆ ಗೊತ್ತಾದ ಒಂದೇನೆ ಪೋದು ಯಾನು ಬ್ರಹ್ಮದೇವರ ನಡೆ ಪೋದು ಬಂಡೆ ಅಂದಾಂಡ ಬ್ರಹ್ಮದೇವರು ಒತ್ತಣೆಯರು ದೇವಂಡ ಯಾರನ್ನ ತೂಂದು ಆಡು ಬಾಯಿ ಬುಡಾಯರು ಯಾನ್ ಎಲ್ಲೇ ಬಾಲ್ಯದ ರೂಪಾಡು ಪೋದು ಆ ಅಜ್ಜರನ್ನ ಎದುರು ಪೋದು ಉಂತೋಡು ಕೇಳು ಬಂದು ಮಹಾವಿಷ್ಣು ದೇವರು ಅವೇನು ತಯಾರು ಮಲ್ತದ ಎಲ್ಲೇ ಬಾಲ್ಯದ ರೂಪಾಡು ಪೋದು ಅಜ್ಜರ ಈ ರೀತಿ ಮೂರ್ತಾಡು ಒಂಜಿ ಮೂರ್ತ ಮಲ್ತದ ಅರ್ಥ ನೆಟ್ಟು ಈ ದೋಷ ಒಂಜಿ ಉಂಡತ್ತ ಅಂದ ಕೆಣ್ಣಾಗ ಬ್ರಹ್ಮದೇವರಿಗೆ ಅಂದಂದು ತೋಜೆಂಡಿಗೆ ಅಪನಾಗ ಆಶ್ಚರ್ಯ ಅಂಡಿಗೆ ಎನ್ನ ಒಂಜಿ ಮುಹೂರ್ತದ ಒಂಜಿ ಕಂಡು ಬರ್ತೋಡ ಅಂಡ ಮಹಾವಿಷ್ಣು ದೇವರೇ ಉಂಡ ಬೊಕ್ಕ ಎರೆಗ್ಲಾ ಸಾಧ್ಯಜ್ಜಿ ಇಡೀ ಪ್ರಪಂಚ ಅಪನಗ ಈ ಬಾಲೆಯರು ಮಣ್ಣಗ ತನ್ನ ರೂಪನ ದರ್ಶನವನ ಆ ಬ್ರಹ್ಮದೇವರಿಗೆ ಮಹಾವಿಷ್ಣು ದೇವರು ತೋಜ್ಪಾದ ಕೊರ್ತೇರಂದುಂಟು ತೋಜ್ಪಾದ ಬೊಕ್ಕ ಆ ಬ್ರಹ್ಮದೇವರೇ ಕೇಳುವೇರು ಇಡೀ ಊರಿಗೂ ಆಯ್ತು ಪಟದಾತಂಡ ಆ ಮುಹೂರ್ತನ ಐತು ದೈವ ಪ್ರತಿಷ್ಠೆ ದೇವ ಪ್ರತಿಷ್ಠೆ ಪೂರ್ಣ ಮಲ್ಪೇರು ಅಪನಗ ದೋಷಣೆ ಮಲ್ಪುಣ್ಯ ಕೇಂಡ ಅಪನಗ ಭಗವಂತೆ ಬ್ರಹ್ಮದೇವರಿಗೆ ಮಣ್ಪೆಗೆ ಸದೇವ ಲಗ್ನಂ ಸುದಿರಂತ ದೇವ ಏರು ಬೋರ್ತಂಡ ಓ ಲಗ್ನಲದಿಯಾಡು ವಿಚಾರವಾದ ಓ ಬೋರ್ತನ ನಕ್ಷತ್ರ ಒಪ್ಪಾಡು ಓಲ ರಾಶಿ ಉಪ್ಪಾಡು ಓ ದಿನಲ ಒಪ್ಪಾಡು ಐತಾರ ಒಪ್ಪಾಡು ಶನಿವಾರ ಒಪ್ಪಾಡು ಓ ಉಪ್ಪಾಡು ಏರು ಭಕ್ತಿಯಡ ಮನಪೂರ್ವಕ ಮನ ಸಾಕ್ಷಿಯಾದ ಏನಣ ಕೈಗೆ ಬಂಜಿ ನಟದ ಕಾರ್ದ ಗಂಟೆ ಕೊರ್ತು ಅಡ್ಡ ಬೂರ್ದು ಏನಣ ನೆನ ತೊಂಡ್ವೇರ ಅವರು ಸರ್ವದೋಷ ಎಲ್ಲ ಪರಿಹಾರ ಮಲ್ತದೆ ಮುಹೂರ್ತನ ಸುಮೂರ್ತ ಮಲ್ಪಾದ ಕೊರ್ಪೆ ಬಂದು ಆ ಮಹಾವಿಷ್ಣು ದೇವರನ ಒಂಜಿ ವಾಕ್ಯ ಬ್ರಹ್ಮದೇವರೇ ಬೈದಣಿಗೆ ಅಪನಾಗ ನಮಿತ್ತ ಈ ರಡ್ಡು ತಾರಾಯಿ ಒಂಚೂರು ಪೂ ಒಂಜಿ ಕಾಣಿಕೆ ವಿಚಾರವಾದ ಒಂಜಿ ಕಾಣಿಕೆದಿಲ್ಲ ಕಾಣಿಕೆನೆ ನಮ್ಮ ಸೋಮನಾಥ ದೇವರು ಮಾಗಣತ ಸೋಮನಾಥ ದೇವರಿಗೆ ಅರ್ಪಣೆ ಮಲ್ಪುಗ ದಾದ ವಿಷಗಲಿಗ ದೋಷ ಎತ್ತಂಡಲ ಪೂರ ಪರಿಹಾಡಾಡು ಆಯನ ಅನುಗ್ರಹ ತಿಕ್ಕೊಡು ಕಲಿಕಾಲಡು ಎದುರು ಬರ್ಪುಜಿ ಅಂಡ ಕುರ್ಲುಡೈಕ್ ಅನುಗ್ರಹ ಕೊರ್ಪೆ ದಾದ ದೋಷ ಎತ್ತಂಡಲ ಯಾನ್ ಒರಿಯಿಲ್ಲ ಯಾನ್ ಪರಿಹಾರ ಮಲ್ಪೆ ಬಂದ ಆಯ ನಿರ್ಧಾರ ಎತ್ತೊಂಡೇಳ ಆ ಸರ್ವ ದೋಷಲ್ಲ ಪರಿಹಾರ ಹಾಕೊಂಡು ಒಂದುಂಟು ಅಂಚನ್ನವಲು ಆ ಕುರ್ನಂಚಿನ ಕೈ ಕಾಣಿಕೆನೆ ಆ ಸೋಮನಾಥೆ ಪುರ್ಲುಡು ಆಯನ ಪಾದಾರವಿಂದಾಗ ಅರ್ಪಣೆ ಮಲ್ತು ನೋಡು ಆ ಸುಮೂರ್ತನ ಪುರ್ಲುಡು ಸುಮೂರ್ತ ಮಲ್ಪಾದು ಆ ಪುರ್ಲುಡು ವಲಯ ಪೊಗ್ಗುದು ನನ್ ಕೆಡ್ಡೆ ಅನುಗ್ರಹ ಪ್ರಸಾದ ನಡಪಾದ ಕೊರಡು ಅಂಚನೆ ಬೋಡ ಅಪನಕ ಕುಡಂಜಿ ರಡ್ಡು ತಾರೆ ಪತ್ವ ವಿಚಾರವಾದ ಮುಲ್ತ ನಮ್ಮ ಲಕ್ಷ್ಮೀ ನರಸಿಂಹ ದೇವರು ದೇವಂಡ ಆ ಮುಹೂರ್ತದ ದೇವರೇ ನವಗ್ರಹ ದೇವತೆಗೆ ಶಾಂತಿದ ದೇವತೆಯರು ಬಂಡ ಲಕ್ಷ್ಮೀ ನರಸಿಂಹ ದೇವರೇ ಅಂಚನ್ನವಲು ಆ ಲಕ್ಷ್ಮೀ ನರಸಿಂಹ ದೇವರಿಗೆಲ್ಲ ರಡ್ಡು ತಾಯಿ ಪೂವಂಜಿ ಬರ್ತದೆ ಆ ಕಾಣಿಕೆನ ನಮ್ಮ ಕಟ್ಟರಲ್ಲ ಆ ಲಕ್ಷ್ಮೀ ನರಸಿಂಹ ದೇವರಲ್ಲ ಕುರ್ಲುಡ ನಮ್ಮ ಕೊರನಿಂಚಿನ ಕೈ ಕಾಣಿಕೆನ ಸ್ವೀಕಾರ ಮಂತೋಡು ದಾದ ಒಂಜಿ ಮುಹೂರ್ತಡ ದಶ ದೋಷ ಎತ್ತಂಡಲ ಪೂರ ಪರಿಹಾರಾದ ಎಡ್ಡೆ ಅನುಗ್ರಹ ಪ್ರಸಾದ ನಡಪಾದ ಕೊರಡು ಅಂಜನೆ ಆರನ ಕೈಟ್ ಕೂಡ ರಡ್ಡು ತಾರೆ ಒಂಜಿ ಪೂ ಬತ್ತರಂಡು ಅವು ನಮ್ಮ
ಜೀರ್ಣೋದ್ಧಾರ ಅಪ್ಪಣ ಅರ್ಧನಾರೀಶ್ವರಿ ಈಶ್ವರ ದೇವರಿಗೆ ನಮ್ಮ ಅರ್ಪಣೆ ಮಲ್ಪರಲ್ಲ ಆ ಅರ್ಪಣೆ ಮಲ್ಪಣೆ ಸಂತೋಷ ఆయన ಪಾದಾರ ಬಿಂದಾಗ ಅರ್ಪಣೆ ಮಾಡ್ತಾರೋಡು ದೋಷ ತಂಡಲ ಪೂರ ಪರಿಹಾರಾದ ಆರೋಗ್ಯಪೂರ್ಣ ದೀರ್ಘಾಯುಷ್ಯನ ನಂಗೆ ಪೂರ ನಡಪಾದುಕೊರಡು ಅರ್ಧನಾರೀಶ್ವರತ ಆ ಬೋರ್ಡ್ ಅಪ್ಪಣಗ ಕೈ ಕಾಣಿಕೆ ದಯಪಂಡ ನಾನ ದೈವರೇಗ ಪೂರ ನಮ್ಮ ದೀಪವನ ವಿಚಾರಂದ ಪಾಡೋಲಿ ವಿಚಾರವಾದ ಪೂಪುರ ಪಾಡೋಲಿ ಅಂಡ ಮೈನ್ ದೇವರೇ ಕೊರಡ ಆ ದೇವರದ ತೀರ್ಥ ದೇವರನ ಗಂಧ ದೇವರನ ಪೂರ ದೈವರೇಗ ಸಂದೈತೆ ಹಾಕೊಂಡಿಗೆ ಯಾನೊಂಜಿ ಸರಿಯಾಯಂದಂಡ ಈಲ ಸರಿ ಬಂದು ಆ ಗ್ರಾಮ ದೇವರು ಮಾಗಣದ ದೇವರ ಪಂಪೇರೊಂದುಂಡು ಅಂಚನ್ನವಲು ನಮ್ಮ ಸೋಮನಾಥ ದೇವರಡ ಲಕ್ಷ್ಮೀ ನರಸಿಂಹ ದೇವರಡ ವಿಶೇಷವಾದ ಅರ್ಧನಾರೀಶ್ವರಡ ಅಂಚನೆ ಬೋರ್ಡ್ ಅಪ್ಪಣಕ ಸರ್ವ ದೇವರಡಲ ವಿಶೇಷವಾದ ಧರ್ಮ ದೈವಲಾದಿತನ ಪಂಜಂದಾಯ ಕೊರಗದನಿಯೇ ವಿಚಾರವಾದ ಅಂಜನೆ ದಾದಾದ ಧರ್ಮದೈವಲುಲ್ಲನ ವಿಚಾರವಾದ ಮಾಗಣತ ಸಂಬಂಧಪಟ್ಟ ಪೂರ ರಾಜನ್ ದೈವಲು ಪೂರ ನಮ್ಮ ಆಪುಣ ಕೆಲಸನ ಪುರ್ಲೋಡು ಸುಮರ್ಥ ಮಲ್ಪಾದ ಗುರುಡು ದಾದ ಈ ಜಾಗಡ ಬಂಜಿ ನಾಗದೇವರುಲ್ಲೇರ ಆ ನಾಗದೇವರ ಅನುಗ್ರಹ ಅದ್ದಾರ ಇಷ್ಟಾರ್ಥ ಬಲನ್ ದೇವ ನಡಪಾದ ಗುರುಡು ದಾದ ವಿನೀತ ಮುಹೂರ್ತಡ್ ನಕ್ಷತ್ರಡು ವಾರಡು ಪುರ್ತಡು ಗಲಿಗೇಡು ದಾದಾಂಡಲ ವ್ಯತ್ಯಾಸ ದೋಷ ಎತ್ತಂಡ ನಮ್ಮ ಗೊತ್ತಿತ್ತದು ಗೊತ್ತಿಜ್ಜಂಡ ದಾದಾಂಡಲ ತಪ್ಪಾದಿತ್ತಂಡ ದೈವದೇವರ ಕ್ಷಮಿಸಾದ ಗುರುದು ಆಪುಣಿಂಚಿನ ಆ ಮುಹೂರ್ತನ ದೇವರು ಸುಮೂರ್ತ ಮಲ್ಪಾದ ಗುರುದು ಆ ಪ್ರತಿಷ್ಠಾಪನೆ ಆ ಕಲಶಾಭಿಷೇಕನ ಪುರ್ಲುಡ ಭಯೋದೇವರು ನಡಪಾದ ಗುರುಡು ಬಂದು ದೇವರ ಭಕ್ತಿ ಪ್ರದನ್ನ ಕಾರಣ ಪ್ರಾರ್ಥನೆ ಮಲ್ಪಕ ಸ್ವಾಮಿ ದೇವರ ವಾದ್ಯ ಪ್ರಾರ್ಥನಾಂ ಸಮರ್ಪಯಾಮಿ ಜನ್ಮನಿ ಜನ್ಮನಿ ಪ್ರಾರ್ಥನಾಂ ಸಮರ್ಪಯಾಮಿ ದೇವರ ಸುಮೂರ್ತ ಮಲ್ಪಾದ ಗುರುಡು ಬಂದ ದೇವರಡ ದೈವ ದೇವರಡ ವಿಶೇಷವಾದ ಗ್ರಾಮ ದೇವರಡ ಮಾಗಣದ ದೇವರಡ ಪ್ರಾರ್ಥನೆ ಮಲ್ಪಕ ಸ್ವಾಮಿ ಗೋವಿಂದ ಓಂ ಮಾಧ್ಯ ಮಾಧ್ಯ
ಗಂಟೆ ಗಂಟೆ ಜಾಗಟೆ ಜಾಗಟೆ ನನೊಂಜಿ ಕಲಶಾಭಿಷೇಕ ಆವಡು ಅಥವಾ ಬೆತ್ತು ಸರಿ ಅಂಬಲಿ ಇಂಚಂಪಣ ಅಂಬಲಿ ಸಿಮೆಂಟ್ ಪಾಡು
ತಾಸು ಉಪನಿಲಾಯಂತಾಂ ಪೋಯಿಪಂ ಗುಡಜ ಉಳಿದ ನಡೆದು ಅಭಿಷೇಕ ಅಂತ ಓಂ महानिवेद्यं निवेदयामि स्वहबीब साहित्यर्थं पुण्यद्वयं महागणपते नमः निर्विघ्नं कुरुमे देवा शुभा कार्येषु सर्वदा ಕೊರತೆ ದೈವಡ ಪ್ರಾರ್ಥನೆ ಮಲ್ಪಕ ವಿಚಾರವಾದ ದಯಬಂಡ ವೇಣಿಕಾಲಗ ಬತ್ತದ ಬಟನ ಇಲ್ಲದೈತ ಬತ್ತದ ಕುಲ್ದಾಲೊಂದು ವಿಚಾರವಾದ ಏರೆಗಳ ತೆರಿಯಂದು ವಿಚಾರವಾದ ನಮ್ಮೂನ ಪ್ರಶ್ನೆ ಹತ್ತು ಐಕ ಇಂಬುಗೊರ್ದು ನಂಗೆ ಆಯ್ತು ಅನುಗ್ರಹ ಪಡೆಯಂಡ್ರೆ ಕಷ್ಟ ಹತ್ತು ವಿಚಾರವಾದ ಅಪ್ಪನಾಗ ಈ ಜಾಗಡ ಬತ್ತದ ಬೋಡ ಅಪ್ಪನಕ್ಕ ಪುಲ್ಲು ನೆಲದ ಪ್ರತಿ ವರ್ಯಗಳ ಅನುಗ್ರಹ ಪ್ರಸಾದ ಕೊರೊಂದಿತ್ತಾಲು ಅಪ್ಪನಾಗ ಅವು ಅಜೀರ್ಣ ಅವಸ್ಥೆ ಉಪನಾಗ ನಮ್ಮ ಜೀರ್ಣೋದ್ಧಾರ ಮಲ್ಪೊಡಿಗೆ ಇತ್ತದಾದ ಬಂಡ ಹೊಸತು ದೇವಸ್ಥಾನ ಕಟ್ಟವನಿ ಅವು ಮಹಾ ಅಪರಾಧ ದಯಬಂಡ ದೇವಸ್ಥಾನ ಕಟ್ಟುನಿ ಅಪರಾಧನ ಕೆಂಡ ನಿಜವಾದಂಡಲ ಅಪರಾಧ ದಯಬಂಡ ಇತ್ತನ ಪರತ ದೇವಸ್ಥಾನ ಜೀರ್ಣೋದ್ಧಾರ ಮಲ್ತಂಡ ಸಾವಿರ ಫಲ ತಿಕ್ಕೊಂಡಿಗೆ ಅವೇನು ಬಿಡುಪುನಿ
ದಾದನ ಕಾಸು ಏನಟೊಂಡು ಬಂದು ಒಂಜಿ ದೇವಸ್ಥಾನ ಕಟ್ಟುನಿ ವಿಚಾರವಾದ ಅವು ಮಾಂಗಣತ ದೇವರೆಗಲ ಕೋಪಗು ತುತ್ತಾಪುಂಡು ಗ್ರಾಮ ದೇವರೆಗಲ ತುತ್ತಾಪುಂಡು ಅಂಡ ఆయన ಕಾಸನ್ನು ತೋಜ್ಪಾರಗೋಸ್ಕರ ಒಂದು ಮಲ್ಪೆ ಅವೇ ఆయన ಕಾಸು ಇತ್ತಂಡ ಓಲಾಂಡಲ ಪಾಲು ಬೂರ್ದು ಇತ್ತಂಡ ಅತ್ತ ಅಂದೆ ಜೀರ್ಣೋದ್ಧಾರ ಒಂದಿತ್ತನ ದೇವಸ್ಥಾನ ಕೈ ಬಾರ್ದ ఆయన ಕಾಸು ಬಾಡಿಯಡ ఆయన ಕಾಸುಲ ವೇಣಿಗಾಲಗಲ ಭಗವಂತೆ ಪುಲ್ಲೋಡ ರಕ್ಷಣೆ ಮತ್ತೊಂದು ಕಾಪಾಡೊಂದುಪ್ಪೆ ಅಂಡ ಐಕ ಬಾಂಡ ಏನ ಪುದರ್ ತೋಜುಜಿ ಯಾನಾದಿ ಒಂಜಿ ಕಟ್ಟಂಡ ಅವಕ್ಕೆ ಪುದರ್ ತೋಜುಂಡೊಂದು ಪುದರ್ ಕುರ್ಪುಣ ಏರ್ಮಂಡ ಆ ಭಗವಂತೆ ಅಪನಗ ಅಜೀರ್ಣವಸ್ಥೆಡು ಉಪುಣಾಗ ವಿಚಾರವಾದ ಭಟ್ರನ ಮುಖಾಂತರವಾದ ಅಂಜನೆ ಊರ್ದ 10 ಗ್ರಾಮದ ಪೂರ ಒಟ್ಟು ಸೇರ್ದು ಈ ಜಾಗಡ ನಮ ಒಂಜಿ ಪ್ರಶ್ನೆ ಇರ್ದು ಬೋರ್ಡ್ ಆಪಣಕ್ಕೆ ಎಂಚೆಂಚ ಮಲ್ತೊಂದು ಓಪಿನಿ ಜೀರ್ಣೋದ್ಧಾರ ಓ ರೀತಿ ಮಲ್ಪುನಿ ಐತಾದ ಪ್ರಾಯಶ್ಚಿತ್ತ ದೋಷ ಬಂದು ನಮ್ಮ ಪೂರವೇನ ತೆರೆಯೊಂದು ಪತ್ತೊಂದು ಐಕ ಬೋರ್ಡ್ ಆಪಣಕ ದೋಷ ನಿವೃತ್ತಿ ಪಡಿಸಾದ ವಾಸ್ತುದ ಪ್ರಕಾರವಾದ ಶಿಲಾನ್ಯಾಸ ಮಲ್ತದೆ ಐಕ ಬೋರ್ಡ್ ಆಪಣಕ ಕೋಡದ ಕಾಂಡ ಒಂಜಿ ರಾತ್ರದ ಬರ್ತುಡು ಆ ಪಂಚಗವ್ಯ ಶುದ್ಧ ಮಲ್ತೊಂದು ಅಂಚನೆ ಆ ವಾಸ್ತು ಪೂಜೆ ಮಲ್ತೊಂದು ದಾದ ಒಂಜಿ ಆಚಾರ ಮೇಸ್ತ್ರ ನಕ್ಲೆಗ್ ವಾಸ್ತು ಆ ಒಂಜಿ ದಾದ ಒಂಜಿ ಶಿಲ್ಪಿ ನಕ್ಲೆಗ್ ಶಿಲ್ಪಾಧಾರ ಆ ಮೇಲೆ ಮಲ್ತ ನಕ್ಲೆ ಪೂರ ಮಾನದಿಗೆ ಕಿಂಚಿತ ಮಟ್ಟ ಕೊರ್ದು ಅಕಲೇನ ಸಂತೋಷ ಪಡ್ದಾದ ವಾಸ್ತು ಪೂಜೆ ಮಲ್ತದೆ ಸುದರ್ಶನೋಮ ಮಲ್ತದೆ ಅಘೋರಾಶ್ರಮ ಮಲ್ತದೆ ಸುತ್ತ ಬಲಿಬಾರ್ದು ದರ್ಭದ ಮಲ್ ಕಟ್ಟದು ಅಂಚನೆ ಆ ಬಿಂಬಡ ದಾತ ಚೈತನ್ಯ ಶಕ್ತಿ ಉಂಡ ದುಮ್ಮದ ಐತ ಬಿಂಬನ ಪೂರ ಐತ ಶಕ್ತಿನ ಪಸತ್ ಮನೆಕ್ ಐಕ ಬೋರ್ಡ್ ಆಪಣಕ ಕತ್ತೇರಿಗೆ ಜೀವಕಾಲ ಪ್ರಾಣ ಪ್ರತಿಷ್ಠೆ ಕೊರ್ದು ಆದಿವಾಸ ಪೂಜೆ ಮಲ್ತು ಬಿಡ್ತಾ ಕಾಂಡದ ಬರ್ತಡು ಈ ಜಾಗಡ ಮಹಾಗಣಪ ದೇವರೇ ಗಣಯಾಗ ಮೂಜಿತಾರಾಯದ ಅಂಜನೆ ನಮ್ಮ ಚಾವಡಿಡ್ ಮೂಜಿತಾರೇದ ಗಣಯಾಗ ಅಂಜನೆ ದೈವಗದ್ದು ಐಕೊಂಜಿ ಜೀವಕಾಲ ಪ್ರಾಣ ಪ್ರತಿಷ್ಠೆ ಕೊರಡಾಂಡ ನಾಗದೇವರೇಗಾಡ ದೈವಗಾಡ್ ಐಕ ಒರ್ಂಬ ಕಲಸದಿಂಚ ಲೆಕ್ಕಾಚಾರ ಬೋಪಂಡಿಗೆ ಒರ್ಂಬ ಕಲಸಲ ಮೈಪೊಲಿ ಇಜ್ಜಡ 25 ಕಲಸ ಮೈಪೊಲಿ ಇಜ್ಜಡ 47 ಇಜ್ಜಡ 41 ಕಲಶ ಮೈಪೊಲಿ ಇಜ್ಜ ಸಾರತ್ ಒಂಜಿ 107 ಕಲಸ ಮೈಪೊಲಿ ಇಜ್ಜಡ 101 ಕಲಸ ಮೈಪೊಲಿ ಇಜ್ಜಡ 21 ಇಜ್ಜಡ 351 ಇಜ್ಜಡ 501 ಇಜ್ಜಡ ಸಾರತ್ತೆಣ್ಮ ಕಲಸ ಮೈಪೊಲಿ ಏತ ಕಲಸ ಮೈತಂದ್ರ ಐಕೊಂಜಿ ಪ್ರಧಾನ ಹೋಮ ಅವಡು ಪ್ರಧಾನ ಹೋಮ ಬಂಡ ಓ ದೇವೇರೇನ ದೇವಸ್ಥಾನ ದಾಂಡ ಎಲಂಜಿ ಕಟೀಲ ದುರ್ಗಾಪರಮಿ 30 ತಾರೀಕು ಬ್ರಹ್ಮಕಲಶ ದಾಂಡ ಅವು ಸಾರತ್ತೆಣ್ಮ ಕಲಸ ದಿಂಡಲ ಐಕೊಂಜಿ ಪ್ರಧಾನ ಹೋಮ ಅವಡೆ ಆ ಪ್ರಧಾನ ಹೋಮದ ದಾದ ಬಂಡ ಪಂಚಯಜ್ಞ ಮಾಡ್ರಜ್ಜಿ ದಾಸೆಮಿ ಎಣಮೆ ಬಾರ್ ಪೊರಿ ಕುಡಂಜಿ ಪೊರಿ ವ್ರೀಹಿ ಅಂಚನೆ ನೆಯ್ಯಿ ಚರು ಸಮಿದಾವತಿ ಕೂಡ ಒಂಜಿ ಪೊರಿತಾವತಿ ಅಂಚ ದಶದ್ರವ್ಯ ಬಂಡ ದಶಬಂಡ 10 ಆ ದ್ರವ್ಯದ ಒಂಜೊಂಜಿ ದೈವದ ಪುದರ ದೇವರ ಪುದರ ಬಂದು 27 ಸಂಖ್ಯೆಡ 107 ಸಂಖ್ಯೆಡ ಆವತಿ ಪಾಡ್ದು ಐಕ ಜೀವಕಾಲ ಪ್ರಾಣ ಪ್ರತಿಷ್ಠೆ ಕೊಡ್ತು ಹೋಮದ ಶಕ್ತಿನ ಪೂರ ಕಲಶಕ ಮೈತದೆ ನಮ್ಮ ವಿಚಾರವಾದ ದೈವನ ಮುಹೂರ್ತಡೆ ಪ್ರತಿಷ್ಠಾಪನೆ ಮಲ್ತಂದು ಬೋರ್ಡ್ ಆಪಣಕ ಬ್ರಹ್ಮಕಲಶ ಪೂರ ಮೈತದ ವಿಚಾರವಾದ ಗುಲಿಗಲ್ಲ ಬೋರ್ಡ್ ಆಪಣಕ ಪ್ರತಿಷ್ಠಾಪನೆ ಮಲ್ತದೆ ಮಲ್ಲ ದೈವಾಗ ಒಂಜಿ 40-40 ರೂಪಾಯಿ ಕಲಸ ಮೈಪುಣಗ ಗುಲಿಗಾಗುವೇ ಲೆಕ್ಕಚಾರ ಮಲ್ಪಾರೆ ಅಪ್ಪಜಿ ವಿಚಾರವಾದ ಅಪನಗ ಆಯ್ಗ ಒಂಚೂರು ಎಲ್ಲಿ ಮಟ್ಟಡು ಮಲ್ಪೋಡು ಬಂಡ ಅಮ್ಮಲೆಗ 107 ಮಲ್ತಂಡ ಆಯ್ಗ 40 ಮಲ್ ಲಂಚನ್ ನವಲು ಆಯ್ಗ ಒಂಜಿ ಬೋರ್ಡ್ ಆಪಣಕ ಒರ್ಮ ಕಲಸಾಭಿಷೇಕ ಮಲ್ತದೆ ಇಟ್ಟೆ ಪ್ರಸನ್ನ ಕಾಲಡ ವಿಚಾರವಾದ ದೈವದ ಎದುರು ಪ್ರಾರ್ಥನೆ ಮಲ್ಪುಣಿ ಬಂಡ ನಮ ಗೊತ್ತಿತ್ತದು ಗೊತ್ತಿಜ್ಜನ್ನ ದಾದ ತಪ್ಪು ಮಲ್ತಂಡಲ್ಲ ದೈವ ದೇವರ ಪ್ರತಿಯವರೆಲ್ಲ ಕ್ಷಮಿಸಾದ ಎಡ್ಡೆ ಅನುಗ್ರಹ ಪ್ರಸರಣ ಪಾದಕೊರ್ಪೇರಿಗೆ ಬಂಡ ನಮಟ ಏತು ಆಸ್ತಿ ಪಾಸ್ತಿ ಬಂಗಾರ ಹೂ ಇತ್ತಂಡಲ್ಲ ಭಗವಂತೆ ದೈವ ದೇವರ ನಂಗು ಗೋರಡಿ ಇತ್ತಿನಿದಾದ ಬಂಡ ಎಡ್ಡೆ ಆರೋಗ್ಯ ಎಡ್ಡೆ ಆಯುಷ್ಯ ಎಡ್ಡೆ ನೆಮ್ಮದಿ ಸಂತೋಷ ಉಪ್ಪುಣಕ ಬಂಡ ಕಾಸು ನಿಲ್ಕೆ ಉಪ್ಪುಣ ಹಣ ಒಂಜಿ ಗಲಿಗದಲ್ಲ ನೆಮ್ಮದಿ ಉಪ್ಪುಜಿ ಕಾಸು ಒಪ್ಪುಂಡು ಓಡ್ನಾಥ ಆರೋಗ್ಯನೇ ಉಪ್ಪುಜಿ ಆರೋಗ್ಯ ಒಪ್ಪುಂಡು ಆಯುಷ್ಯ ಒಪ್ಪುಜಿ ಅಪನಾಗ ಈ ಆರೋಗ್ಯ ಅವಡು ಆಯುಷ್ಯ ಅವಡು ಎಡ್ಡೆ ಸ್ಥಾನಮಾನ ಗೌರವ ಭಗವಂತೆ ಕೊಡ್ತೆಂದಾಂಡ ಬಂಡ ಒಂದು ಇದು ಪೂರ ನಮ್ಮ ದೇವೇರು ನಂಗು ಕೊಡ್ತಾನ ಭಿಕ್ಷೆ ನಮ್ಮ ಇನಿ ಪೊರ್ಲೋಡು ಸಂತೋಷ ನೆಮ್ಮದಿ ಇಡುಲ್ಲ ಬಂಡ ಅವು ದೇವೇರು ಕೊಡ್ತಾನ ಭಿಕ್ಷೆ ನಮ್ಮ ಕೈಟು 4 ಕಾಸು ಉಂಡಾಡ ಅವು ದೇವೇರು ಕೊಡ್ತಾನ ಎಡ್ಡೆ ಆರೋಗ್ಯ ಆಯುಷ್ಯ ಕೊಡ್ತೆಂದಾಂಡ ಅವು ದೇವೇರು ಕೊಡ್ತಾನ ಎಡ್ಡೆ ಕುಂಟು ನಮ್ಮ ತುತ್ತೊಂದಾಡ ಅವು ದೇವೇರು ಕೊಡ್ತಾನ ಎಡ್ಡೆ ರೆಸ್ಪೆಕ್ಟ್ ಮರ್ಯಾದೆ ಒಂಜಿ ಮನೆತನಕ್ಕೆ ಒಂಜಿ ಗೌರವ ಭಗವಂತ ಕೊಡ್ತೆ ಅಂದಂಡ ಅವು ಭಗವಂತೆ ಕೊಡ್ತಾನೆ ಭಿಕ್ಷೆ ಅಪನ ಪೂರ ದೇವರ ದೈವಲು ನಂಗ ಸಹಕಾರ ಮಲ್ತದ ಅನುಗ್ರಹ ಪ್ರಸಾದವಾದ ಎಡ್ಡ ರೀತಿ ಅನುಗ್ರಹ ಕೊಡ್ತೆ ಅಂದಂಡ ಏತನ ಅಡ್ಡಬೂರಿ ಎರ್ನಲ್ಲ ಒಂದೇ ಒಂದು ಅಪನಗ ದೈವ ಅವಡು ದೇವರ ಅವಡು ಕೇಳಿದಾದ ಬಂಡ ನಿನ್ನ ಕೈಟನ್ನ ಕಾಸ ಅವಡು ಕುಂಟ ಅವಡು ಬಂಗಾರ ಅವಡು ಆಸ್ತಿ ಅವಡು ಮೂಲ ವಿಚಾರವಾದ ಕೇಳುಜಿ ಆಯ ಕೇಳಿ ಬಂದ ಪತ್ರಂ ಪುಷ್ಪಂ ಫಲಂ ತೋಯಂ ಯೋಮೇ ಭಕ್ತಿಯ ಪ್ರಯಚ್ಛತಿ ಎಂಕ ಪತ್ರೆ ಮಾಡು
ಎಂಕ್ ಬೋಡ ಆಪಣಕ್ಕೆ ಒಂಜಿ ಗ್ಲಾಸ್ ನೀರು ದೀಲ ಒಂಜಿ ದೀಪ ಬತ್ತಾಲ ದಾಪಂಡ ಒಂಜಿ ನಮ್ಮ ದೀಪ ಬತ್ತ ದಾಪಂಡ ನೆಟ್ಟದ ಎಲಿಚಿನ ದೈದೆ ಅಂದ್ ಬೊಚ್ಚಿ ಬಂದು ದೆಪ್ಪಾಯ ವಿಚಾರವಾದ ನಂಗೆ ತೋಜು ಒಂಚೂರು ಲೈಟ್ ತೋಜು ತಾನು ಅಂಡ ಇನಿ ನಮ್ಮ ಕಟೀಲ್ ದಪ್ಪನ ಆಡು ತಿರುಪತಿ ತಿಮ್ಮಪ್ಪನ ಆಡು ಸುಬ್ರಹ್ಮಣ್ಯ ಆಡು ದೂರಡು ದೇವರು ತೋಜುವೇರು ಆ ದೇವರಿಗೆ ಆ ದೀಪದ ಪೊರುಳುಡೆ ತೂನಗ ನಂಗೆ ಬಂದಿ ಇಂಜೋಡು ಓ ಎತ್ತು ಪೊರ್ಲಿ ಅತಾಂದು ಐಕ ಮಲಮಲ್ಲ ಬೋಕದ ಬಂಡ ಒಟ್ಟಾರೆ ಲೈಟ್ ಬಾರ್ದು ತೂಪುಣಾಗ ಅಂಡ ಆ ದೀಪದ ಪೊರ್ಲು ತೂಪುಣೆಕ್ಕಲ ಆ ಪೊರ್ಲು ತೂಪುಣೆಕ್ಕಲ ಬಹಳ ಅಜಗಜಾಂತರ ವ್ಯತ್ಯಾಸ ಉಂಡು ಅಪ್ಪನಾಗ ದೇವರಿಗೆ ದೈವಗ ನಮ್ಮ ಒಂಜಿ ದೀಪದಿ ಒಂದು ಬತ್ತಂಡ ಇಡೀ ನಮ್ಮ ಪೋನೆ ಇಟ್ಟ ವತ್ನ ಇಟ್ಟ ಪೊರ್ಲುಡು ಬೆರಿ ಸಾಯಂದ ರಕ್ಷಣೆ ಕೊರ್ಪೆಗೆ ಒಂಜಿ ಗ್ಲಾಸ್ ನೀರು ತಿಂಡ ವೈಕ್ಕಲ ಬಂಜಿಗೆ ದಾಲ ಒಂಜಿ ಕಮ್ಮಿ ಜನ್ನಕ ತಿಂದ್ರೆ ಒಂಜಿ ದಾಲ ಕೊರತೆ ಬರನ್ನಕ ತೂಪೇರೊಂದುಂಡು ನಮ್ಮ ಪೂ ಒಂಜಿ ದಿ ಅಂದಾಂಡ ಬೋಡ ಅಪ್ಪಣಕ ನಂಗೆ ಎಡ್ಡನ್ನ ಕುಂಟಾವಡು ಮಾನಾದಿಗೆ ಆವಡು ಪೂರ ಆ ದೈವವಡು ದೇವರಾದು ಒದಗಾದು ಕೊರ್ಪೇರೊಂದುಂಡು ಅಪ್ಪನಾಗ ನಮ್ಮ ದೇವರಿಗಾವಡು ದೈವಗಾವಡು ಕೊರಡಿತ್ತಿನ ಓ ಬಂಡ ಒಂಜಿ ಗ್ಲಾಸ್ ನೀರು ಒಂಜಿ ದೇವರ ದೀಪ ಒಂಜಿ ದೇವರ ಎಡ್ಡನ್ನ ಪೂ ನಮೈನಿ ಕನದ ಬೋಡನಾಥ ಪೂವಾರ್ದ ಅಂಡ ದೈವಗ ಬೋಡಿತ್ತಿರಿ ಓ ಬಂಡ ಒಂಜಿ ಗುಡ್ಡದ ಕೇಪಲು ಪೂ ಅವಿನಿಂದ ಬಂಡ ಬರ್ಚಿಯ ನಮ್ಮ ಮಲ್ಲಿಗೆ ವಾಡಿಗೆ ಅಂದ್ ಅಂಡ ದೈವ ಬಂದ್ಬಿಡು ಕಲಿಗಾಲಡ ಎದುರು ಬರ್ಪುಜಿ ಎಂಕ ಅವು ಬರ್ಚಿಯ ಎಂಕ ಗುಡ್ಡದ ಕೇಪಲು ಅಂದ್ ಇಮೆ ಕನರೆ ಬೋಪುಜಿ ಎಂಕ ದಾದಂಡ ಬಲ್ಲೆ ಕೈ ಬಂಡ ಚುಚ್ಚಿನ ಕಷ್ಟ ಅಂದ್ ಅಂಡ ಚುಚ್ಚರ ಬುಡುಪುಜಿ ದಾಯಬಂಡ ದೈವ ಅನುಗ್ರಹ ಮಲ್ಪುಡು ಎಂಕೋಸ್ಕರ ಈ ಪ್ರೀತಿ ಗುಡ್ಡದ ಕೇಪಲು ಪೂವಾಡು ಅಂದಂಡ ನೀನ ನಾನು ರಕ್ಷಣೆ ಮಲ್ಪ ಅಂದ್ ಅಪ್ಪನಾಗ ನಮ್ಮ ಗುಡ್ಡದ ಕೇಪಲು ಪೂವಾಡು ಬೇತ ಬೋಡುವ ಅಂಡ ಕ್ರಯ ವಿಕ್ರಯ ಜೋಡಿ ದೋಷ ಭಕ್ಷತ್ ಭೋಜತ್ ಪ್ರತಿಗ್ರಹತ್ ಲೆಕ್ಕಂದಾಂಡ ದೇವರಿಗೆ ಪೂ ಪಾಡ್ರೇನೆ ಒಂದೊಂದುಂಡು ಏರ್ನ ಬಿತ್ತಿರಡು ಪೂ ಉಂಡು ಅವೇನ್ ಮೆಲ್ಲ ಕೊಯ್ದು ನಮ್ಮ ದೇವರೇ ದೀಪಿನಿ ಅವು ಕುಡೊಂಜಿ ಕಣ್ಣನ ಪೂ ಒಂದೇ ಬುದಾರು ಅವು ಅಪರಾಧನೆ ಅಪನಾಗ ಅವಲಾ ಬರ್ಚಿ ಕಾಸು ಕೊರ್ದ ಪೂ ಬರ್ಚಿ ಬಂಡ ದಿನನಿತ್ಯ ಇನಿ ಉತ್ಸವಗ ಬಲಿಕ್ ಜಾತ್ರೆಗೆ ಮಹೋತ್ಸವ ಬ್ರಹ್ಮ ಕಲಶಕ ಎತ್ತ ಪೂ ಕಂದು ಬಾಳ ಸಂತೋಷ ಸ್ವೀಕಾರ ಮಲ್ಪೆ ಅಂಡ ಅನುಪ ದಿನ ಈ ನಮ್ಮ ಇನಿ ಬ್ರಹ್ಮ ಕಲಶ ಹಾಪುಡು ಪೂರ ಜನ ಬೋಪೇರು ಬೊಕೇರು ಬಂಡ ನಮ್ಮ ನೆತ್ತ ಪತ್ತು ಒಂಜಿ ಒಂಜಿ ಊರ್ದಾಕುಲ್ಲ ಐತೆ ಒಂಜಿ ನಾಲ್ಕು ಗುತ್ತದಾಕುಲ್ಲ ದಾದ ಒಂಜಿ ಚಾಕರಿ ಮಲ್ಪಣಕುಲ್ಲ ಮಾತ್ರ ಈ ದೈವ ದೇವರು ಅಪ್ಪನಾಗ ಒಂಜಿ ಚೊಮ್ಮು ನೀರು ಬೋಡ ಅಪ್ಪನಾಗ ಒಂಜಿ ದೀಪ ನಾಲ್ ನಮ್ಮನೆ ದೈತ ಒಂಜಿ ಪೂನು ದಿಂಡ ದೈವಾಗ ಪರ್ವತ ಸಂತೋಷಗೆ ಬಂಡ ಐದು ಪರ್ವ ಅವಳು ಕೋಲಬಲ್ಲಿ ಮಲ್ಪುಣಿದ್ಲ ಎಂಕ ದಿನನಿತ್ಯ ದೀಪ ದೀಪನ ದಿನನಿತ್ಯ ನೀರು ದೀಪನ ದಿನನಿತ್ಯ ಎಂಕೊಂಜಿ ಗ್ಲಾಸ್ ಒಂಜಿ ಬೋಡ ಅಪ್ಪನ ಪೂ ದೀಪನ ಅಂತ ಕೇಳಿ ಅಪ್ಪನಾಗ ನಮ್ಮ ಕೈಟ್ ಆ ದೈವ ದೇವರ ನಡಪಾದು ಕೊರಡು ದಾದ ಒಂಜಿ ಕರ್ತವ್ಯ ಮಲ್ತದನ ಅವೇರು ಪೂರ ಅನ್ನ ಪಾದಾರವಿಂದಾಗ ಅರ್ಪಣೆ ಮಲ್ತೋಡು ಏರು ಕಷ್ಟ ಬಂದು ಈ ಜಾಗಕ್ಕೆ ಬರ್ಪೇನ ಆಯ್ತು ಸುಖತ ಎಡ್ಡೆ ಅಂದ ಗಂಧ ಪ್ರಸಾದನ ಆ ದೈವ ನಡಪಾದು ಕೊರಡು ವಿಶೇಷವಾದ ಅಪ್ಪನಾಗ ಒಲ ಹಿಡಿತನ ದಾದ ಒಂಜಿ ಕಶ್ಮಲ ದೋಷಲು ಪಾಪ ದೋಷಲು ನಮ್ಮ ತಪ್ಪು ಮಲ್ತದ ಪಣ್ಮಳ ದೋಷತ್ತನ ಅವೇನು ಪೂರ ಪರಿಹಾರ ಮಲ್ತದ ಎಡ್ಡೆ ಅನುಗ್ರಹ ಪ್ರಸಾದ ಆ ಒಂಜಿ ಅನುಗ್ರಹ ಪ್ರಸಾದನೆ ಆ ದೈವ ನಂಗೆ ನಡಪಾದು ಕೊರಡು ಪಿರೇಡ ನಮ್ಮ ಪೋನ ಇಟ್ಟ ಬತ್ನ ಇಟ್ಟ ಕಾಪುಣ ಏರ್ಬಂಡ ಆ ರುದ್ರದೇವರನ ಪರಿವಾರ ಗಣವಾದಿತ್ನ ಗುಲಿಗೆ ಆಯೆಲ್ಲ ನಂಗೆ ಪೋನ ಇಟ್ಟ ಬತ್ನ ಇಟ್ಟ ಕಾಪುಡು ನಂಗೆ ಗೊತ್ತಾ ಒಂಜಿ 12 ಗಂಟೆ ಮಧ್ಯಾಹ್ನ ಬರ್ತವೆ ನಮ್ಮ ಪೋಪ ಅವು ಗುಲಿಗನ ದೃಷ್ಟಿಯ ರಾವನ ದೃಷ್ಟಿ ಇಪ್ಪಡು ಆಯನ್ ನಮ್ಮ ಪ್ರೀತಿದ ಅಂದಂಡ ಪೋನ ಇಟ್ಟ ಬತ್ನ ಇಟ್ಟ ಬುರುಳುಡು ಕೈ ಮುಗಿ ಒಂದಿತ್ತಂಡ ಕಡಪು ಇತ್ತಂಡಲ ಬರಿಕ ಬಾರ್ದು ನಮ್ಮನ್ನ ರಕ್ಷಣೆ ಕೊಡ್ಬೇಕೆ ಅಪನಾಗ ನಮ್ಮ ಆ ಪ್ರಸನ್ನ ಕಾಲಡ್ ಆ ಕೊರತಿಡ ವಿಶೇಷವಾದ ಆ ಗುಲಿಗಡ ಪ್ರಾರ್ಥನೆ ಮಲ್ಪುಗ ಮಲ್ತನ ಸೇವೆ ಆ ಪರ್ವತ ಸಂತೋಷಗಳು ತನ್ನ ಪಾದಾರವಿಂದಾಗ ಅರ್ಪಣೆ ಮಲ್ತ ನೋಡು ನಮ್ಮ ಗೊತ್ತಿದ್ದ ದಾದಂಡಲ ತಪ್ಪಾದಿತ್ತಂಡ ದೈವ ದೇವರ ಕ್ಷಮಿಸಾದ್ ಕೊರ್ದು ಪ್ರತಿವರ್ಯಗಳ ಅನುಗ್ರಹ ಪ್ರದ ನಡಪಾದ್ ಕೊರ್ದು ಏರು ಕಷ್ಟ ಬಂದು ಬರ್ಪೇರ ಆಕಲಿಗೆ ಸುಖದ ನೆಮ್ಮದಿದ ದೇವರ ನಡಪಾದ್ ಕೊರಡು ದಯಬಂಡ ಸೇವಕರು ಸುಮಾರು ಕೆಲಸ ಮಲ್ತದೇರು ಆಯನ ಒರಿಯನ ಪುದಾರ ಬಂಡರೆ ಜಿನೆಟ್ ದಯಬಂಡ ಏರು ಬೆಗರ್ ಸೀಂಟದ ಈ ಜಾಗಡ್ ಬೋಡ ಅಪ್ಪನಾಗ ಎನ್ನ ದೈವ ಬಂದ್ ಚಾಕಿರಿ ಮಲ್ಪೇರ ಅಕ್ಕಲೆ ಪೂರ ಎಡ್ಡೆ ಅನುಗ್ರಹ ಪ್ರಸಾದನೆ ಆ ಸೋಮನಾಥನ ದೇವರನ ಮುಖಾಂತರವಾದ ಆ ಕೊರತಿ ನಂಗೆ ನಡಪಾದು ಕೊರ್ಪಲು ಐದರ ಆ ದೈವ ದೇವರ ವಿಶೇಷವಾದ ಪ್ರಾರ್ಥನೆ ಮಲ್ಪಗ ಸೂರ್ಯ ಚಂದ್ರ ಕಾಲ ಪರ್ಯಂತಡ ಜ್ಯೋತಿ ಪುರ್ಲುಳ ಬೆಳಕನಕ ನಮ್ಮನ್ನು ಉದ್ಧಾರ ಮಲ್ತದ ಸಂರಕ್ಷಣೆ ಮಲ್ತೊಂದು ಕಾಪಾಡೊಂದು ಪೂಡ ಬಂದು ಆ ಕೊರತಿ ಇಡಲ ಗುಲಿಗಡ ವಿಶೇಷವಾದ ಪ್ರಾರ್ಥನೆ ಮಲ್ಪಗ ಸ್ವಾಮಿ ದೇವರ ಪಳ್ಳೆ ಸರ್ವಸ್ವರೂಪೇ ಸರ್ವೇಶೇ ಸರ್ವಶಕ್ತುದೇ ವಯೇಭ್ಯ ಸ್ರಾಯಿನೋ ದೇವಿ ದುರ್ಗಾದೇವಿ ನಮೋಸ್ತುತೇ ಒಂದು ಆರತಿ
स्वामनुदपिता गृहीत्वा पादके तस्य नगं जन्तमनोदधे कथयं सत्यमाय सत्यापूजं करिष्यामि सर्वासर्वमनोरथं नत्वा ओम समस्तरायोपचरभुजा समर्पयामि। ओम संसृष्टं तनो अभयं समाकृतमस्पभ्यं दत्ता मरणशून्योः भियं ददा नारदेशत्रव पराजिता सोपनिलाय ನಮ್ಮ ಊರುಡು ನಂಗೆ ನುಪ್ಪೆ ಪ್ರಧಾನ ಚೂರು ಮಿತ್ತು ಬಂಡಂದಾಂಡ ಅಕಲೆಗೆ ರಾಗಿ ಆವಡು ಜೋಲಾವ ಪ್ರಧಾನ ಅಂಚತ್ತು ನಂಗೆ ಅನ್ನನೆ ಬಂಡ ಅನ್ನ ಬ್ರಹ್ಮದೇವರೇ ಎಂದು ವಿಚಾರವಾದ ನಂಗೆ ಕೊನೆ ತನಕ ಎಲ್ಲಿಯ ಬಾಲೆಗೆ ಅನ್ನಪ್ರಾಶನಾದಿಂಚ ಕೊನೆ ತನಕ ನಂಗೆ ಒಂಜಿ ಜೀವ ಕೊರ್ಪಿ ನೀವು ಬಂಡ ಅವು ಒಂಜಿ ನುಪ್ಪುಗೆ ಅಂಚನ್ನವರು ಈಶ್ವರ ದೇವರ್ಲ ತಾನು ಒಂಜಿ ಆ ದಕ್ಷ ಪ್ರಜಾಪತಿನ ಆ ವೀರಭದ್ರ ಮುಖಾಂತರವಾದ ಸಂಹಾರ ಮಲ್ತದಾದ ಬಕ್ಕ ಭಿಕ್ಷಾಟನೆ ಮಲ್ಪುಣ ಪರಿಸ್ಥಿತಿ ಒದ್ದುನಿಗೆ ಎರೆಗೆ ರುದ್ರದೇವರಿ ಆ ಭಿಕ್ಷೆ ಮಲ್ತದೆ ತದನಂತರ ಆ ಒಂಜಿ ಬ್ರಹ್ಮಹತ್ಯ ದೋಷನ ಪರಿಹಾರ ಮಲ್ತೊಂಡೆ ಇರೋದುಂಡು ಅಪನಾಗ ಆ ಭಿಕ್ಷೆ ಕೊರ್ತಿನಾಲಿಯರ್ ಬಂಡ ಆ ಸಾಕ್ಷಾತ್ ಅನ್ನಪೂರ್ಣೇಶ್ವರಿ ಇಂದಿ ಅಂಚನ್ನವಳು ನಮ್ಮ ಒಂಜಿ ಪೊರ್ಲುಡು ಒಂದು ನೆಮ್ಮದಿಡ ಬಾಲು ಒಂದಾಂಡ ರುಚಿಕರ ಒಂದಾಂಡ ಆ ಅನ್ನಪೂರ್ಣೇಶ್ವರಿಯೇ ನಮಗ ನಮ್ಮದಾದ ಮಲ್ಪ ಬಂಡ ಇಲ್ಲಾಡು ನಮ್ಮ ಬಡದಿ ಜೋಕುಲು ಮಲ್ಪೇರು ನಮೈಕ್ ಕಮೆಂಟ್ಸ್ ಮಲ್ತಾ ಇರುವ ನೆಕ್ಕೊಂಚೂರು ಉಪ್ಪು ಜಪ್ಪೆ ನೆಕ್ಕೊಂಚೂರು ಖಾರ ಒಂಚೂರು ಪುಲಿ ಜಾಸ್ತಿ ಅಂಡು ಎಪ್ಪಗಲ ಪಂಡ್ರೆ ಅಂದು ದೇವೇರು ಏಪ ಮುಟ್ಟಾಗಿ ಎಂಚದಾದ ನಂಗೆ ತಿಂದ್ರೆ ಕೊರ್ಪೆ ಎಂದು ನಂಗೆ ಗೊತ್ತಿಜ್ಜಿ ಅಪನಾಗ ಈತ ಮುಟ್ಟ ನೆಮ್ಮದಿ ಕೊರತೆ ಬಂಡ ಅವು ಸಾಕ್ಷಾತ್ ಅನ್ನಪೂರ್ಣೇಶ್ವರಿಯೇ ನಂಗೆ ಕೋರ್ತೀನಿ ಅಂಚನ್ನವರು ಈ ಜಾಗಡ ಮಲ್ಲ ಒಂಜಿ ಬ್ರಹ್ಮಕಲಸ ಅನ್ನಾಗ 10 ಜನಕ್ಕೆ ಅನ್ನದಾನಲು ಮುಖ್ಯ ಬಿಡು ವಿಚಾರವಾದ ಏತು ನಮ್ಮ ಪೂಜೆ ಪುನಸ್ಕಾರ ದಾನ ಧರ್ಮ ಮಲ್ಪನ ಆತೇ 10 ಜನತ ನಾಳೆಗೆ ಅನ್ನದಾನ ಬೋದು ಬೂರಡು ಒಂದುಂಡು ಅಂಚನ್ನವರು ಆ ಅನ್ನಪೂರ್ಣೇಶ್ವರಿ ಸ್ವರೂಪಾತ್ಮಕ ಆ ಪಾರ್ವತಿನ ಮುಖಾಂತರವಾದ ಅನ್ನಪೂರ್ಣೇಶ್ವರಿಯ ವಿಶೇಷವಾದ ಪ್ರಾರ್ಥನೆ ಮಲ್ಪುಗ ನಮ್ಮ ಬೋಡಾಪಣಕ ಅನ್ನದಾನ ಮಲ್ತದೆ ಆ ನುಪ್ಪುಗೆ ವಿಶೇಷವಾದ ನಮ್ಮ ಪೂಜೆ ಮಲ್ಪುಡು ವಿಚಾರವಾದ ದಯಬಂಡ ನುಪ್ಪು ಬಂಡ ಅವು ಸಾಕ್ಷಾತ್ ಅನ್ನಬ್ರಹ್ಮೇಂದೇ ಬುದಾರ ಅಂಚನ್ನವರು ಆ ಬೋಡಾಪಣಕ ನಮ್ಮಂಜಿ ನುಪ್ಪು ಸಂಗ್ರಹ ಮಲ್ತದೆ ಬೋಡಾಪಣಕ 10 ಜನಕ್ಕೆ ರುಚಿಕರವಾದ ಅಡಿಗೆದ ಹಾಕ್ಲಿಗೆ ನಮ್ಮ ಗುರುಂಡಲ ಆ ರುಚಿಕರಾಪಿನ ಮಂಜಾಡ ಆ ದೈವೇರ್ನಾವಡು ದೈವದಾವಡು ಅಂಚನೆ ಯಜಮಾನ ಅಂಚನೆ 10 ಜನ ಸೇರ್ನಕಲ ಮನಸ್ಸದ ಮುಖಾಂತರವಾದ ರುಚಿಕರಾಪಣೊಂದು ಅಂಚನ್ನವರು ಆ ಏತಿ ಎಡ್ಡೆ ರೀತಿಯ ಮಲ್ತನ ನಾಡಲ ಆ ಜಾಗ ಓದು ಅಡಿ ಮತ್ತಾದ ಬಾಡುವೆ ವಿಚಾರವಾದ ಅತ್ತ ದಾದಾಂಡಲ ಒಂಜಿ ಉಪ್ಪು ಜಾಸ್ತಿ ಹಾಪಿನಿ ಒಂಚೂರು ಖಾರ ಜಾಸ್ತಿ ಹಾಪಿನಿ ಅಂಚನ್ನವರು ಕೋಡೆನೆ ಬೋಡ ಹಾಪಣಕ ಒಂಜಿ ಸಾರು ಮಲ್ತು ಕೊಡ್ತೀರಿ ಮನಸ್ಸಿಗೆ ಎಡ್ಡೆ ರುಚಿಕರ ಆತನು ವರಿಯನ್ನು ಪಗೊಲ್ನಾಡು ವರಿಯನ್ನು ದೂರುಣಿಂದಲ ಪ್ರಶ್ನೆ ಆಯ್ತು ಆಂಡ ಎಡ್ಡೆ ಆತ್ನೇನು ಎಡ್ಡಂದೇ ಬನ್ನೋಡು ಹೊರತು ತಪ್ಪು ಬಂಡ್ರೆ ಅದು ಅಂಚನ್ನವರು 10 ಜನಕ್ಕೆ ಎಲ್ಲ ಬಂದಾಂಡ ಅವ್ರು ರುಚಿಕರವಾದೇ ಆಲು ಸಾಕ್ಷಾತ್ ಅನುಗ್ರಹ ಮಲ್ಪಾಲೊಂದುಂಟು ಅಂಚನ್ನವರು ನಮ್ಮ ದಾದ ಮಂಜಿ ಅನ್ನದಾನವನ್ನು ಮಲ್ತದ ಅವೇನು ಪೂರ ಅನ್ನಪೂರ್ಣೇಶ್ವರಿ ತಾಯಿ ತನ್ನ ಪಾದಾರವಿಂದ ಅರ್ಪಣೆ ಮಲ್ತ ನೋಡು ಈ ಜಾಗ ನಮಿತ್ತಗಲ ಬೋಡಾಪಣಕ ಅನ್ನದಾನ ಮಲ್ತದೆ ಪುರ್ಲೋಡು ಸುಭಿಕ್ಷವಾದ ನಮ್ಮನ್ನು ಉದ್ಧಾರ ಮಲ್ತದೆ ಸಂರಕ್ಷಣೆ ಮಲ್ತೊಂದು ಕಾಪಾಡೊಂದು ಪೋಡು ಬಂದು ಅನ್ನಪೂರ್ಣೇಶ್ವರಿನ ವಿಶೇಷವಾದ ಪ್ರಾರ್ಥನೆ ಮಲ್ಪುಗ ಸ್ವಾಮಿ ದೇವರೇ ಐಟಿ ನಾರಿನ ಈ ಸ್ವಸ್ತಿಗೆ ಬಾಳ್ಲಿ ನುಪ್ಪು ಬಾಡ್ರುಚಿ ಬಾಳ್ಳೆ ಧ್ರುವಾದ್ಯ ಧ್ರುವ ಪೃಥಿವಿ ಧ್ರುವಾಸ ಪರ್ವಾಸ ಹೇಮೆ ಒಂಜಿ ಅಡ್ಡ ಬರ್ಲೆ ಧ್ರುವಾಸ ಪರ್ವಾಸ ಹೇಮೆ ಧ್ರುವ ಮಿಶ್ರಂ ಜಗದ್ರ ರಾಜ ವರ್ಣೋದ್ರಂ ದೇವರುಹಿ ಧ್ರುವಂತ ಇಂದ್ರಷ್ಟ ಅಗ್ನಿಶ್ಚ ರಾಜ ಗುರುಜನಗಳ ನಮೋ ಸರ್ಪೇ ಯಂತ್ರಿಕ್ಷೇ ದಿವೆ
ಸ್ವಾಮಿ ದೇವರೇ ದಾದ ಒಂಜಿ ಪೋನೈಟೆ ಬತ್ನೈಟೆ ಪುರ್ಲುಡು ನಾಲ್ಕವ ಒಂಜಿ ರುಚಿಕರವಾದ ಮಲ್ಪುಣ ಯೋಗ ಭಾಗ್ಯನ ಸೋಮನಾಥೆ ಅಂಚನೆ ಬೋಡಾಪಣಕ ಲಕ್ಷ್ಮೀ ನರಸಿಂಹದೇವರು ವಿಶೇಷವಾದ ಅರ್ಧನಾರೀಶ್ವರಿ ಮುಲ್ಕದ ಸರ್ವ ದೈವದೇವರು ವಿಶೇಷವಾದ ಆ ಕೊರತೆಲ ಗುರಿಗೆಲ ನನ್ನ ಮಿತ್ತಗಲ ಪೋನೈಟೆ ಬೋಡಾಪಣಕ ಅನ್ನದಾನ ಮಲ್ಪುಣ ಆ ದಾದ ಒಂಜಿ ಆ ರುಚಿಕರಾವಡ ಐತ ಒಂಜಿ ಶಕ್ತಿನ ಆ ಭಗವಂತೆ ಪುರ್ಲುಡು ನಡಪಾದುಕೊರಡು ಬಂದು ಎಡ್ಡೆ ರೀತಿಯ ಅನುಗ್ರಹ ಪ್ರಸಾದನ ಆ ದೇ ನಡಪಾದುಕೊರಡು ಪುಣ್ಯಾಂಶ ಪ್ರಸಾದ ದೇ ನಡಪಾದು ಸ್ವಾಮಿ ದೇವ ಸನ್ಮಂಗಲ ಅನುಭವಂತು ಕೊಳ್ಳೆಣ್ಣ ಬಿಟ್ಟೊಂಡ್ಲೆ ಸ್ವಾಮಿ ದೇವ್ರೆ ಮಲ್ತ ಏರು ಒಂಜಿ ಅನ್ನದಾನ ಸೇವೆ ಕೊಡ್ತೇರ ಅವು ಭಗವಂತ ಗೊತ್ತುಂಡಿಗೆ ರೇಪಂಡ ಒಂಜಿ 10 ರೂಪಾಯಿ ಅನ್ನದಾನ ಕೊರನಲ್ಲ ಅವು ಭಗವಂತನ ಪಾದಕ್ಕೆ ಹೋದು ಆಯನ ಅನುಗ್ರಹ ಪ್ರಸಾದನ ತನ್ನ ಕ್ಷಣ ಮಾತ್ರ ಆ ದೇವರ ಆಯನ ಪಾದಕ್ಕೆ ಆಯ್ಗ ಅರ್ಪಣೆ ಮಲ್ಪೇರಿಂದು
ಕೊಳ್ಪೆ ಅಂತ ಹೇಳಿ ಅಂತ ಅವಳು ಬೇನಿಕಾಲ ನಮ್ಮ ಹಿರಿಯರು ಈ ಜಾಗದ ಬರ್ತದೆ ಎಂತ ನಮ್ಮ ನೆಲ ಅಂತ ಗೊತ್ತಿಲ್ಲ ಅಪನಾಗ ಹಿಂಗುಳಿನಿ ಸುಲುವ ಫಸ್ಟ್ ಸಮಯ ಬರ್ಕೊಡ ಇಡೀ ತುಂಬು ಹಿರಿಯರು ನಕ್ಕಳು ಬರೋದಿತ್ತೇರು ಆಟ ನಂಗೆ ಆ ದೇವರಿಂದ ಇವಳು ಅನುಗ್ರಹಗೊಳ್ತೇನೆ ಯಾ ಬಂಡ ಸಂಬಂಧ ಕುಟುಂಬ ಕಲ್ಲೊಡೆ ಬಂದಿರಲಿ ಅವು ನಂಗೆ ಓಳು ಕೊಂಡಲ್ಲ ಪ್ರತಿವರೆಯಾಗ ಬಂದಿ ಕುಲಂತಾಗಲೇ ಉಂಡೆ ಉಂಟು ಅಂಚನ್ನವಳು ನಮ್ಮನೆ ಜಾಗಡ ಅರಣ್ಯ ಜಾಗಡ ಬೋಡ ನಮ್ಮನೆ ಜಾಗಡ ಒಂಜಿ ನಾಗದೇವಿಯನ್ನು ಬಂಡ ಎಲವಂಟಿ ಸಂಪತ್ತು ಕೊಡುಪಡೆ ನಿಧಿ ರಕ್ಷಣಾಯ ನಮಃ ಅಂತ ನೂತ್ಯಣ ಬುಧಾರ ಒಂಜಿ ಬುಧಾರ ನಿಧಿ ರಕ್ಷಣಾಯ ನಮಃ ನಿಧಿ ಸ್ವಾಧೀನಕಾರಕಾಯ ಅಂತ ನಿಧಿ ಬಂಡ ನಂಗೆ ದುಡ್ಡು ಮಾತ್ರ ದುಡ್ಡುಲಾ ಸೇರೋಣ ಆಯುಷ್ಯ ಆರೋಗ್ಯ ನೆಮ್ಮದಿ ಸುಖ ಶಾಂತಿ ಸಂಪತ್ತನ್ನು ಪೂರ ಕೊಟ್ಟು ರಕ್ಷಣೆ ಅಂತ ಒಂದು ನಿಧಿ ರಕ್ಷಣಾಯ ನಮಃ ನಿಂಗೆ ಆರೋಗ್ಯ ಕೊಳ್ಪೆ ಆಯುಷ್ಯ ಕೊಳ್ಪೆ ನೆಮ್ಮದಿ ಕೊಳ್ಪೆ ಬರುಲೋಡು ಸಂತೋಷ ಉಂಟುಪ್ಲ ನಿಂಗೊಂದು ಬಾಲೆ ಅಂತ ತಂಡ ಆ ಬಾಲೆಗೆಡ್ಡೆ ವಿದ್ಯೆನ ಕೊಳ್ಪೆ ಮತ್ತೆ ರಕ್ಷಣೆ ಅಂತ ಒಂದು ಉಪಯೋಗ ಏರೆ ವಿಚಾರವಾದ ಬೋದು ಐತ ಬ್ರಹ್ಮಾರ್ಪಣದ ಪ್ರಸಾದ ನಂಗೆ ತೆಗಣ ತಂಡ ಪೂರ್ಣ ಅನುಗ್ರಹ ಪ್ರಸಾದ ದಿಕ್ಕುಂಟಂತೆ ಅರ್ಥ ಜಾತನ ಪೂಜೆ ಪುನಸ್ಕಾರ ತಂಡಲ ನಮಲೈಕ ಕೈ ಸೇರೋಡಂತೆ ಪುಣ ಬಂಡ ಸ್ವಸ್ತಿಗೆ ಪೂಜೆಗ ಕಲಶ ಪೂಜೆಗ ಓಮಂಕ ಹತ್ತು ಸಮಿಲೆ ಬಾಟ ನೆನಕೊಳ್ಳೋಡು ಬಂಡ ಇದು ಓಡಾನಾತಿಯನ್ನು ಸಂಪತ್ತು ಕೊಳ್ಪೆ ನಮ್ಮಲು ನಮ್ಮ ದಾನವಜ್ಜಿ ನಮ್ಮ ಗೊತ್ತಿಜ್ಜನ ಕ್ಷಣ ಮಾತ್ರ ಓಡಾನ ತಪ್ಪು ಮಲ್ಪ ಅನ್ಯಾಯ ಆಪುಣು ಪಾಪಕೃತ್ಯ ಆಪುಣು ಅವು ದೋಷಲೇನು ಪೂರ ಪರಿಹಾರ ಅದು ನನ್ನ ಮಿತ್ತಗಲ ಫೋನ್ ಐಟ ಬತ್ನೈಟ ಪುರ್ಲುಡು ನಮ್ಮ ಕೈಟೆ ಡೆಟ್ಟನ್ನ ಕೆಲಸ ಮಲ್ಪಾದ ಪುರ್ಲುಡು ಕೀರ್ತಿ ಜಾಲಿ ಆದ ಬಾಳುವ ಯೋಗ ಭಾಗ್ಯನ ಆ ಭಗವಂತೆ ಕರುಣು ಸಾಧು ಕೊರಡು ಬಂದು ದೇವರ ಭಕ್ತಿ ಪ್ರಸನ್ನ ಕಾಲ ಪ್ರಾರ್ಥನೆ ಬಂದು ಪ್ರಸಾದ ಕೊರಪ ಸ್ವಾಮಿ ದೇವರೇ ಸಮಸ್ತ